ಪೋಯರ್ನೆ ಮನಸ ಒಂದಿಜ್ಜಿ ಫುಲ್ ಒಂಥರ ರಿಲ್ಯಾಕ್ಸ್ ಆಪುಂಡು ಅಯ್ಯ ಲಾಟ್ ಒಂದು ಪಣದುಲ್ಲೆ ಬಟ್ ಲಾಟ್ ಅತ್ತು ರಿಯಲಿ ಫೀಲಿಂಗ್ ವಾಟ್ ವೆರಿ ಕಾಮ್ ಅಂಡ್ ಸ್ಟ್ರೆಸ್ ಇಜ್ಜಿ ವೆರಿ ಕೂಲ್ ಅದನ್ನು ಚೇಸ್ ಮಂತಂದಿಲ್ಲ ತೂಕ ತಿಕ್ಕು ಬೇರೆ ಆತು ನಿಂಕ್ಲು ಬರೋಂದಿತ್ತ ನಿಂಕ್ಲು ರೋಡ್ ಸೈಡ್ ಒಂದಿದ್ದು ಆಯ್ತಾನ ಐಟಮ್ ಬೂರ್ದಿಕ್ಕಂಡು ದಾಯ್ತ ತೂಕ ಬಲೆ ವೆರಿ ವೆರಿ ಕಾಸ್ಟ್ಲೆಸ್ಟ್ ಐಟಮ್ ದಾಯ್ತರಿ. ಹಲೋ ಎವ್ರಿವನ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಎಂಚೋಲರ್ ಮಾತಿರ್ಲಿ ನಾನು ಹುಷಾರುಲ್ಲ ಎಂಕ್ಲಿನಿ ಧ್ಯಾನ ಮಂದಿರಗ ಪೋಂದಿಲ್ಲ ಮುಡಿಪು ಧ್ಯಾನ ಮಂದಿರಗ ಒಂದು ವಿಘ್ನೇಶ ಒಂದು ಹರಿಲೌಲ್ಲೆ ಎಂಕಲ್ ರೈತನ ಕೇಬಲ್ ಅವಡು ಪಂಡಿರ ಸಾಂಗ್ ಐನು ಕೊನರಿಯರೆ ಪೋಯಿ ಆಕ್ಸ್ ಕೇಬಲ್ ಕೊನರಿಯರೆ ಪೋಯಿ ಅಂಡ್ ಇತ್ತೆಂಕ್ಲು ಸಾಲೆ ತೊರಡು ಸೀದಾ ಮುಡಿಪು ಧ್ಯಾನ ಮಂದಿರಗ ಅಲ್ತಿರ್ದು ಪಿರೊಂದಿಕ್ಕು ಪಾಯರಂಡು ಇತ್ತೇನೆ ಪನ್ಪುಜಿ ಪೋನಾಗ ತೂಲೆ ಅಂಡ್ ವಿಡಿಯೋ ಲಾಸ್ಟ್ ಮುಟ್ಟ ತೂಲೆ ಒಳ್ಳೆ ಪೋಯ್ ಅಯ್ಯ ಕನೆಕ್ಟ್ ಆಪಣ ತೂಲ ಏತೈತೆ ಒಂದು ಮನಿ ನೂತಿರುವ ಮಲ್ಲಿಜ್ಜಿ ಕನೆಕ್ಟ್ ಆಪಜಿ ನೆರ್ದು ಕಮ್ಮಿ ದೊಂಡಿಗೆನ ಚೇಂಜ್ ಉಂಡು ಒಂದು ಆಪಂಡಿಯ ಕುಳ್ಳಿ ಕುಳ್ಳು ಆಯ್ಜಿನ ಪೆರವನ್ನ ಗೊರ್ಕಾಯ ಅದು ಇತ್ತೇನೆ ಕೊಡುದುಡ್ಕ ಅವಂದ ತೂಕ ಕನೆಕ್ಟ್ ಮಾಡ್ತದೆ ನೂತಿರುವದ ಚಿಲ್ಲರೆ ಸರಿ ಕೊಡ್ತದ ಬುಕ ಟೆನ್ಷನ್ ಇದೆ ಸಾಂಗ್ ದಿಲ್ಲ 5.5 ಏನಾ ಹರಿಪ್ರಸಾದ್ ಲವ್ಲಿ ಟೆನ್ಷನ್ ಗಾಯ ಬಗಲಿಯದಾಯ್ತು ಮ್ಯೂಟ್ ಮಾಡ್ತಾರೆ ಬಾರಿ ಬೇರೆ ಉಂಟು ಆಯ್ತ ಪದ್ಯದ ನರಿಗೆ ಮೇಘ ಯಾವುದಿಲ್ಲ ಒಂದು ಅವು ಟ್ಯಾಕ್ಸಿ ವಾಲದ ವೈಬ್ ಹುಚ್ಚ ವೆಂಕಟ್ ಸ್ಪಾಟೆಡ್ ಹುಚ್ಚ ವೆಂಕಟ್ ಅದನ್ನು ಚೇಸ್ ಮಂತಂದಿಲ್ಲ ತೂಕ ತಿಕ್ಕು ಬೇರೆ ಆತು ಪಣಿಗಾಯ್ತಾಡೆ ಫೋಸ್ ತೋಚಂದಿಚ್ಚ ಬಲೆ ಲೇಟ್ ಅಂಡ್ ಮಿಕ್ಕಿಲ್ದ ಆಯ್ತಾ ಅಂತಂದಿಲ್ಲ ಇಂಕ್ಲು ರೀಚ್ ಆಯ್ತೆ ಮೋಸ್ಟ್ಲಿ ಮೂಲೆ ಕೊರಿಯರ್ ಎಂಟ್ರಿ ಫೀಸ್ ಪೇ ಮಂತದ್ದು ಸೀದಾ ಲೈಕ್ ರ್ಯಾಶ್ ಆವಡ ಆಪುಂಡು ಓರೋರ ಎತ್ಲೆ ಪಡೆ ಪೋಯ್ ನಮ್ಮ ಚಿಲ್ಲರೆ ತಂದಿದ್ದೆ ಇಂಕ್ಲು ಪಾರ್ಟಿಗೆ ಬರ್ತದೆ ಇಂಕ್ಲು ಧ್ಯಾನ ಮಂದಿರ ಬತ್ತೀನಿ ಅಂದ್ ಮೇಕ್ಲೆಗೆ ಒಂತೆ ಶಾಂತಿ ಕಮ್ಮಿ ಶಾಂತಿ ಜಾಸ್ತಿ ಅಂದೆರಪು ಜಾಸ್ತಿ ಇದೀನಲ್ಲ 30 ರೂಪಾಯಿ ವರಿಯಾಗಿ ಫೋಟೋಶೂಟ್ 300 ರೂಪಾಯಿ ಅದ ಅಂದ್ ಮುಜ್ಜನತ್ತ ಮ್ಯೂಸಿಯಂ ಪೋಳಿ ನಮಕ್ ಥ್ಯಾಂಕ್ ಯು ಪೋಯ್ ಬಲ ಇನ್ಫಾರ್ಮೇಶನ್ ಕೊರ್ನೆತ್ತ ಬಗ್ಗೆ ದಾಲಜಿ ಪೊಲಲಿದ ಪೊಸತ್ತಾಯಿನದು ಒಂದು ಪರತ್ತೇನು ಇಡಕೊನತು ದೀತೆ ಕೆಲದಿ ಚೆನ್ನಮ್ಮ ಶ್ರೀ ಪೊಲಲಿ ರಾಜೇಶ್ವರಿ ಅಮ್ಮನ ಕ್ಷೇತ್ರಕ್ಕೆ ನೀಡಿದ ಪುರಾತನ ಬ್ರಹ್ಮರಥ ಕರೆಕ್ಷನ್ ಮುಳಂಜಿ ಎಡ್ಡ ಕೋಟ್ ಬರುತ್ತೀರ ಜಾತಿ ಧರ್ಮ ಮನೆಯಲ್ಲಿರಲಿ ದೇವರು ಹೃದಯದಲ್ಲಿರಲಿ ನಮ್ಮ ಜೀವ ಈ ಭೂಮಿಗೆ ಬೆಳಕಿನಂತಿರಲಿ. ನೈಸ್ ರೈಟ್? ಇಫ್ ಯು ಡೋಂಟ್ ಹ್ಯಾವ್ ಎನಿಥಿಂಗ್ ಟು ಗಿವ್ ಯು ಕ್ಯಾನ್ ಗಿವ್ ದಟ್ ಲೀಸ್ಟ್ ಎ ಸ್ಮೈಲ್. ಗೈಸ್ ರಿಯಲಿ ಸೂಪರ್. ಕಾರ್ ಬೋರ್ಚಿ ನನ್ನವರ ಕಲ್ಪ ಇಂಕ್ಲು ಕಲ್ಪ ಬ್ಯಾನಿಕೆ ಬೋರ್ಚೆ ಲೈಸೆನ್ಸ್ ಕೀ ನಿಂಡೊಂಡತ ಲಾಕ್ ಪಾಡ್ದತ ಅವ ಮುಲ್ತಿರ್ದು ಪಾಡ್ದತ ಅವು ಸೈರನ್ ಏನಿದೆ ಲಾಕ್ ಪಾಡ್ದೈತ ಅಂತ ನಿಕ್ಲ Guys, we are finally reached to Mudipu Dhyana Mandira. ಧ್ಯಾನ ಮಂದಿರಡುಲ್ಲ ಹರಿಗೆ ಕಾತೊಂದುಲ್ಲ ಹರಿ ಬತ್ತೊಕ್ಕ ಸಿದೌಲೈ ಪೋಪನೆ ಬಲೆ ಪೊಯ್ ಆಯ್ ಬರೊಂದುಲ್ಲೆ ಇಜ್ಜೆ ಮೆಲಾನೆ ಬರೊಂದುಲ್ಲೆ ಹರಿ ಕಮ್ ಆನ್ ಇಟ್ಸ್ ಗೆಟ್ಟಿಂಗ್ ಲೇಟ್ ಕಮ್ ಆನ್ ನನ್ನ ಮ್ಯೂಸಿಯಂ ಪೋಯರುಲ್ಲ ಮಕ್ಕ
ಮ್ಯೂಸಿಯಂ ಉಂಡು ಗೊತ್ತೇ ಶುದ್ಧ ಕುಡಿಯುವ ನೀರು. ಮೇಕ್ ನಾಯ್ಸ್. ಹರಿ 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 ಲೈಪೋಲಿಯಾ ವಿಡಿಯೋ ಮನ್ಪೋಲೈತೆ ಎಂತ ಊತೆ ವ್ಲಾಗ್ ಬೇತೆ. ಕೃಷ್ಣ ಮಂದಿರ ಓ ಮ್ಯಾಪ್ಡ್ ಎನ್ಮ ಗಂಟೆ ಮುಟ್ಟ ಎಂಕ್ಲು ಮ್ಯಾಪ್ದು ಗೊತ್ತಿನ ಸುಮಾರು ಜನ ಬರ್ತಾರೆ. ಮ್ಯೂಸಿಯಂ ಹೋಗುವ ಗೈಸ್ ಮ್ಯೂಸಿಯಂ ಕ್ಲೋಸ್ ಆತನು. ಮ್ಯೂಸಿಯಂ ನಿಕ್ಲು 5 ದುಂಬೆ ಬರೋಡು ಬುಕ್ಕ ಬತ್ತನ ಕ್ಲೋಸ್ ಆದಿಪ್ಪುಂಡು. ಬುಕ್ಕ ಅಂದು ಧ್ಯಾನ ಮಂದಿರ ರಾತ್ರಿ 8 ಗಂಟೆ ಮುಟ್ಟಲ್ಲ ಓಪನ್ ಇಪ್ಪುಂಡಿಗೆ. ಮ್ಯೂಸಿಯಂ ಕ್ಲೋಸಿಗೆ ಇಲ್ಲ ಕೇಂಡಾತ 5 ಕಡೆ ಬಂದಿಗೆ 10 ಗಂಟೆ ಹಾಜರ ಬಂದು ಚೂರು ಲೇಟ್ ನಮ್ಮ ಮುನ್ನ ಗೆಸ್ಟ್ ರೂಮ್ ಪುರ ಉಂಡು. ಬಟ್ ವೆದರ್ ಮಾತ್ರ ಬಾರಿ ಶೋಕುಂಡು. ಪ್ಲೇಸ್ ಮಾತ್ರ ಬಾರಿ ಶೋಕುಂಡು. ಹರಿಗೆ ಮುಳ್ಳೆ ಜಪ್ಪು ಕಾಣುಂಡು ಎಂಕ್ಲ ಚೂರು ಟೈಮಿಂಗ್ ಮಿಸ್ ಆನ ಎಂಕ್ಲು ಬತ್ತನ ಮ್ಯೂಸಿಯಂ ತೋಜ ರಾವಂದಿಜ್ಜಿ ಎಂಕ್ಲ ತೂತಿಜ ನಾನೂರ ಬರ ಟ್ರೈ ಮನ್ಪುವ ಧೀರೆ ಧೀರೆ ಮುಳು ಜೋರು ಪಾತೆರ ಬಲ್ಲಿ ಮೆಲ್ಲ ಪಾತೆರಡು ಬಿಕಾಸ್ ಎಂಕ್ಲು ಮ್ಯೂಸಿಯಂ ಮಿಸ್ ಆಂಡಲ್ಲ. ಬಟ್ ಎಂಕ್ಲ ಬತ್ತನ ಟೈಮಿಂಗ್ ತುಲೆ ಕರೆಕ್ಟ್ ಆತಂದು ಸನ್ಸೆಟ್ ಕರೆಕ್ಟ್ ವೆದರ್ ಬಾರಿ ಶೋಕುಂಡು. ಕೂಲ್ ಆದುಂಡು ಕಾಮ್ ಅಂಡ್ ಕೂಲ್. ಎಂಕ್ಲೆ ಮುಳು ಬೊಬ್ಬಾಡೊಂದಿಪ್ಪಣೆ ಬೇತೆ ಏರ್ಲ ಬೊಬ್ಬಾಡೊಂದಿಜ್ಜೇರು ಆ್ಯಂಡ್ ಮಿಕ್ಕಲಾಯ್ತು ಅಂತಂದು ಲೇರು ಗಾಯ್ಸ್. ಎಂಕ್ಲು ಪಿದಾಡಿಯ ಕತ್ತಲ ಒಂದು ಬತ್ತುಂಡು. ಇತ್ತೆ ಧ್ಯಾನ ಮಂದಿರ ಮೇ ಬಿ ಕ್ಲೋಸ್ ಮಂತೇರ ಅಂದು ಆಚಾರ ಒಂದು ಬತ್ತುಂಡು. ಆ್ಯಂಡ್ ನಿಕ್ಲು ಬರ್ಪುಣೆ ಅಂದ್ ಇತ್ತಂಡ 5 ದುಂಬು ಬಲೆ ವಿಜಿನ ಮ್ಯೂಸಿಯಂ ನಿಕ್ಲಿಗೆ ತುಯ್ಯರ ತಿಪ್ಪುಜಿ ಎಂಕ್ಲ ನಲಕ ಇತ್ತೆ ಎಂಕ್ಲು ಪಿದಾಡಿಯ ಸೀದಾ ನನ್ನ ಮುಲ್ತುರ್ದು ಪನೋಲಿ ಬೈಲು ದೇವಸ್ಥಾನ ಪೊಯ್ ಅರಿನ ಅಣ್ಣೆ ಸುದರ್ಶನ ಎನ್ನ ಮೆಗ್ಗೆ ಐ ಮುಡಿಪುಡು ಕಾತೊಂದುಲ್ಲೆ ಎಂಕ್ಲೆಗ್ ಕುಡ್ಲಾಗ ನನ್ನ ಪೋದಿತ್ತೆ ಆನ್ ದ ವೇ ಎಂಕ್ಲೊಟ್ಟಿಗೆ ಬರ್ಪೆಗೆ ದೇವಸ್ಥಾನಕ್ಕೆ ಪನೋಲಿ ಬೈಲಿಗೆ ಅಂಚ ಆಯ್ನಲ್ಲ ಎತ್ತೊಂದು ಸೀದಾ ಪನೋಲಿ ಬೈಲ ಟೆಂಪಲ್ಗೆ ಜೋಡು ಬಾಡು ಜರ ನಿಕ್ಲು ಪೆದ್ದ ನಕ್ಲು ಜೋಡನ್ನು ಬಿಡ್ದೇ ಪೋಂದುಲ್ಲೇರು ಇನ್ಕ್ಲೂಡಿಂಗ್ ಮೀ ಆಲ್ಸೋ. ಆಂಡ್ ಎಂಕ್ ನೆನಪ ಅಂಡೆ ಅಕ್ಲಿಗೆ ನನ್ನ ನೆನಪಾತಿಜಿ ತುಳಗೆ ಎಂಕ್ಲು ಮಾತ್ರ ಇಪ್ಪುಣೆ ಮೂಲಿತ್ತೆ. ಎಂಕ್ಲು ನಾವೇ 3 ಜನತ ಜೋಡಿಪ್ಪುಣೆ ಪೋಟಿಗೆಲ್ಲ ಅವನುಂಟು ಎಂಕತ್ತು ಅಂಚ ಬರಂದೆ ಆಯ್ ಜೋಡು ಹರಿಪ್ರಸಾದ್ ಚಪ್ಪಲಿ ಹಾಕುವುದಿಲ್ಲ ಸಿಂಹ ಎಂಕ್ಲು ಬಲ್ತೊಂದಿಲ್ಲ. ವೈಟ್ ಶರ್ಟ್ ಆಯ್ನ भैया जी सॉरी सॉरी let's go.
ಕೋಲ ಒಂದುಂಡು ಗಾಯ್ಸ್ ಎಂಕ್ಲು ಎತ್ತಿಯ ಪನೊಳ್ಳಿ ಬೈಲಿ ಕತ್ತಲೆ ಅಂಡಿ 7 ಗಂಟೆ ಒಂದು ಬರ್ತಂಡೆ ಮತ್ತೆ ಕೋಲಕ್ಕೆ ಏನೊಂದುಂಡು ಕೋಲ ಗುಂತುಡು ಕೋಲ ಇರ್ಕ ಅಲ್ತಿರ್ದು ತಾಯ್ತನ ಪಂತ ಬುಕ್ಕ ಐತೆ ಪೊಯ್ ಅಲ್ತಿರ್ದು ಸೀದು ಇಲ್ಲಡಿ ಬಡ ಒಂದು ಜನಕ್ಕೆ ಬಡ ಒಂದೊಂದಿಗೆ ಎಂಕಲ ಮನಸ್ಸು ಮಂತದ ಇಲ್ಲಡೆ ದೇವಸ್ಥಾನಕ್ಕೆ ಇತ್ತಿಯ ಪೊಯ್ ಬಲೆ ಮಾಮಿತ್ತನ ಬುಕ್ಕಲ್ಲಿಟ್ಟೆ ಆಯ್ತಾ ಆಯ್ತಾ ಮುಳುವಂತ ಬ್ರೈಟ್ ಇತ್ತು ಆಯ್ತಾ ಚೂರು ಮಂತಿದೆ ಗೊತ್ತಿ ಯಾವ ಇಂಕೆ ಯಾವ ಯಾವ ಮಾಡಿರತ್ತೆ బావ వైట్ అవుతున్నాయి బావా బైక్ ಓ ನಮ್ಮ ಬೈಕ್ ಅದೇ ಎಂಕು ಮಿತ್ತದಿಯಾ ಮೂಲು ತೆಪ್ಪೆರೆ ಬಂಗಂಡದ್ದು ನಂಡು ಕೋಲ ಇತ್ತು ಕೋಲ ತುಯ್ಯ ಬುಕ್ಕ ಪ್ರಸಾದ ಎಲ್ಲ ತಿಕ್ಕಂಡು ಇತ್ತು ಎಂಕ್ಲು ಇಲ್ಲಡೆ ಪೋಂದಿಲ್ಲ ಆಗ ತಿಕ್ಕದಿದ್ದಿ ಗಾಯ್ಸ್ ಎಂಕ್ಲು ಬರೋಂದಿತ್ತ ಎಂಕ್ಲು ರೋಡ್ ಸೈಡ್ ಒಂದಿದ್ದು ಆಯ್ತಾನ ಐಟಮ್ ಬೂರ್ದಿಕ್ಕಂಡು ಆಯ್ತಾ ತೂಕ ಬಲೆ ವೆರಿ ವೆರಿ ಕಾಸ್ಟ್ಲಿಯೆಸ್ಟ್ ಐಟಮ್ ದಾಯ್ತರಿ ಪಂಡಿಜ ಪಾಮ್ ಆಯಿಲ್ ಆರ್ ಸನ್ಫ್ಲವರ್ ಎಣ್ಣೆ ಗ್ಯಾರಂಟಿ ಬೂರ್ದು ಪಂಡ ಲೈಟ್ ಮಾಡಿ ತುಕ 1 ಲೀಟರ್ ಪಾಮ್ ಆಯಿಲ್ 1 ಲೀಟರ್ ಪಾಮ್ ಆಯಿಲ್ ಎಣ್ಣೆ ಕಬಾಬ್ ಕಾಯ್ಪುಗ ಡೋರ್ ಪಾಡು ರೋಡ್ ಸೈಡ್ ಇಲ್ಲ ಏ ಯಾನು ತೂಯಿನ ಎಂಕ ಯಾನು ತೂಯಿನ ಏ ಲೀಟರ್ಗೆ 135 ಉಂಟು ಪಾರ್ಟಿ ಆತಣ್ಣ ಕಬಾಬ್ ಅನ್ನ ಲೆಕ್ಕ ಅದೊಂದು ಎಂಜಿನ ಟಿಕ್ಕ ಅನ್ನ ಲೆಕ್ಕದ ತೋಜಲ ಬುರ್ದಿಕ್ ನೀನು ಗಾಯಸ್ ಎಂಕ್ಲು ಪೋಂತ ರೋಡ್ ಸೈಡ್ ಟರ್ನ್ ಇಟ್ಟು ಬುರ್ದಿಕ್ ನಿಂಗ್ಲೆ ತೋಜೊಂದಿಜ್ಜಿ ಲೈಟ್ ಸಾರಿ 1 ಲೀಟರ್ ಪಾಮ್ ಆಯಿಲ್ ಎಣ್ಣೆ ಸನ್ಫ್ಲವರ್ ಹತ್ತನ ಬುಕ್ಕಲ್ ಇಡ್ಡೆತ್ತು ಕಾಸ್ಟ್ಲಿ ಅದ ಎಂಕ್ಲು ಪಿದಾಡುವ ಗಾಯಸ್ ಎಂಕ್ಲು ಸಾಲೆತ್ತೂರು ಎತ್ತೆ ಮೇಕ್ಲಿಗೆ ಟಿಕ್ಕ ಬೋಡಿಗೆ ಅಂಚ ಟಿಕ್ಕ ಪಾರ್ಟಿಗೆ ಬರ್ತೇನೆ ಎಂಕ್ಲು ಈ ವ್ಲಾಗ್ ತುನಂಡ ಚಿಕ್ಕ ನೆರ್ಪೇರಿ ಬ್ಯಾಗ್ ಪಣಿಗೆ ಆ ನಮ್ಮನೆ ಗಮ್ಮತ್ ತಿಂದಿದ್ದು ಪೀರ ಹೋಟೆಲ್ಗೆ ಬರ್ತದತ್ತ ನಮ್ಮ ಆ ಎಣ್ಣೆ ಉಂಡು ದುಕ ತೋಜಾಗ ಎಣ್ಣೆ ಉಂಡು ಬೇ ಸಾರಿ ಸನ್ಫ್ಲವರ್ ಅತ್ತ ಪಾಮ್ ಆಯಿಲ್ ಎಣ್ಣೆ ಅವು ಎಕಡೆ ತೋಜದನ್ ಯಾವ ಹರಿ ಎಣ್ಣೆ ತೆಗೆದು ಎಂಚ ಉಂಡು ಹರಿ ಬಾರಿ ಖುಷಿ ಆಗ್ತದೆ ಈಗ ಕೊಂಚ ಕಂಟೆಂಟ್ ದಿಕ್ಕಂಡು ಆತೆ ಅವೇ ಖುಷಿ ಟಿಕ್ಕ ಪುರ ಬಾರಿ ಸೋಕೊಂಡು ಟಿಕ್ಕ ಬಾಟಿ ಹೆಂಗೊಂದು ಚಪ್ಪೆ ಸೋಡ ಇತ್ತನ ಬರ್ಲಿ ಒಂಜಿ ಫುಲ್ ಆತನ್ ಬೇ टिक्का है 2 आदमियों को टिक्का हमको एक सोडा चप्पे सोडा शरबत सुदर्शन टिक्का लवर्स ಚೂರು ಟೇಸ್ಟ್ ಕೊಡ್ಪಾರದ ಟಿಕ್ಕ ಸವಿಯಲು ಸಿದ್ಧ ಮೇಯೋನಿಸ್ ಅಂದ್ ಕೋಲ್ಡ್ ಕೂಡ ಎಂತದ ಆಲೋಚನೆ ಎಡ್ಡುಂಡ ವಿಘ್ನೇಶ ಲೆಗ್ ಪೀಸ್ ಆರ್ಸ್ ಹೋಗುದು ತಿಕ್ಕದಲ್ಲ ಅದು ಎಡ್ಡುಂಡ ಬಾಯಿಗೆ ದಿಯಾರ ಬಿಡ್ಲೆ ತಿನ್ನು ಬೆಚ್ಚುಂಡ ಕೈಬಡ್ಲೆ ಮೇಯೋನಿಸ್ ಎಡ್ಡುಂಡು ಮುರಣಿ ದಂಚಿಜ್ಜಿ ಸೂಪರ್ ಉಂಡು ನಾನೊಂದು ಜೊತೆ ನಾನು ದೆತ್ತೊಲ್ನೆ ದಾಯ ಗೊತ್ತು ನನ್ನ ಲೇಟ್ ಆಪುಂಡು ಏತಿನ್ಕೆ ನೋಡುತ್ತಂಡು ಮಿನಿಮಮ್ ಅಚ್ಚಪ್ಪ ಐದು ಚೆಂಗೊತ್ತಿದ್ದೆ ಯಾವ ಯಾವ ಒಂದು ಪುರಪ್ಪ
ಹೋಟೆಲ್ ಇರ್ದು ಯಾನ್ ಅಕ್ಲಿ ರಜನ್ ಇಲ್ಲಡೆ ಬುಡಿಯೆ ಯಾನ್ ಸೀದ ಅಂಗಡಿಗೆ ಬರ್ತದೆ ಪಂಡಿನ ಬುಕ್ಸ್ ಮೂಲೆ ಇತ್ತಂಡು ಎಂಕೆಲ್ಲ ಬುಲ್ಪು ಬೇಗಲಕ್ಕದು ಓದಿರಿತ್ತಂಡು ಎಕ್ಸಾಮ್ ಮತ್ತೆ ಅಂಚ ಬೀಗಲ ಪಾತಿದ್ದೆ ನಾನು ಅಂಗಡಿಗೆ ಇತ್ತ ಬೀಗ ಪಾಡ್ದು ಸೀದಾ ಇಲ್ಲಡೆ ಇಲ್ಲೊಂತ ನಿಕ್ಕಲ್ದ ಪಾತೆರುಂಡು ಪುಯ್ ಕೋಡೆ ನೈಟ್ ಎಂಕ್ ವಿಡಿಯೋ ಮನ್ಪೆರಾಯ್ತು ಜಿಂಜ ಬಚ್ಚು ಅಂತ ನಾನು ಅಡಿಗೆ ಜೆತ್ತೆ ಇತ್ತ ನೆಕ್ಸ್ಟ್ ಡೇ ಮನದನಿ ಫಸ್ಟ್ ಯಾನಿಕ್ಲಿಗೆ ಎಣ್ಣೆದ ಬಗ್ಗೆ ಕ್ಲಾರಿಫಿಕೇಶನ್ ಕೊರ್ಪೆ ಇದು ಈ ಎಣ್ಣೆ ರೋಡ್ದ ನಡೂಟು ಬೂರ್ದಿತ್ತಂಡು ಎಂಕ್ಲು ಪೇಜ್ ಪುಣೆ ಹತ್ತಂದಂಡನೆ ತಮಿತ್ತದೆ ಒಂಜಿ ಗಾಡಿ ಪೋದು ಪುಡದು ಪೋತು ಹತ್ತಿಂದ ಏರಾನ ಪೇಜೊಂದು ಪೋತಾರೆ ಅನ್ನ ಪೇಜೊಂದು ಪೇರ ಅವು ಫುಲ್ಲು ಕತ್ತಲೆ ಜಾಗ ಅವು ಅಂಚಿಂಚು ಓಲ ಅಂಗಡಿ ಇಜ್ಜಂಡು ಓಲ ಅಂಗಡಿ ಕೊರ್ದು ಬತ್ತದೊಲಿ ಪಂಡ ಅಂಗಡಿ ಇಜ್ಜಂಡು ಸೊ ಬತ್ತದ ಕೇಂದ್ರ ನಕಲ್ದ ಕೊರ್ಲೆ ಪಂಡ ಕೊರ್ದು ಬತ್ತದೊಲಿ ಬಟ್ ಓಲ ಕೈತಲ ಅಂಗಡಿ ಇಜ್ಜಂಡು ಬುಕ್ ಅಂಚೆಂಗ್ಲಿ ಪೇಜೊಂದು ಬತ್ತ నేను ಅಂಗಡಿ ತೀರ ಇಂಕ ಮನಸ ಅವನಿಜ್ಜಿ ದಯ ಪಂಡ ಏರ್ನ ಬಂಗಾತನ ಕಾಸಿದನ ಅದನ್ನ ಸೊ ಯಾನು ಮುಳ್ಳು ಮಿತ್ತೊಂಜಿ ಇಂಕಲ ಪ್ರೈಮರಿ ಸ್ಕೂಲ್ ಉಂಡು ಪ್ರೈಮರಿ ಸ್ಕೂಲ್ಗೆ ಸಾಮಾನಿಗೆ ಬರ್ಪೇರು ಇನಿ ಬತ್ತದ ಬೋದ ಆತನಿಗೆ ಎಲ್ಲ ಬರ್ಪೇರು ಸಾಮಾನಿಗೆ ಏನಪ್ಪಾಗ ಸಾಮಾನು ತೊಟ್ಟಿಗೆ ಏನೆಲ್ಲ ಕೊರ್ದು ಬಿಡ್ಪೆ ಆ್ಯಂಡ್ ಈ ವಿಡಿಯೋ ಎಂಚಾತನಂದು ಪ್ಲೀಸ್ ಕಮೆಂಟ್ ಬಾಕ್ಸಲ್ಲಿ ಕಮೆಂಟ್ ಮಾಡ್ತದ್ದು ಪನ್ಲೆ ವಿಡಿಯೋ ಲೈಕ್ ಕೊರಲಿ ಸಬ್ಸ್ಕ್ರೈಬ್ ಮಾಡ್ತದ್ದು ಸಪೋರ್ಟ್ ಮಾಡ್ಪ್ಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್